ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ತುಳು ವ್ಲಾಗ್ಸ್ ಎಂಚುಲಾರ್ ಮಾತಿರಲ್ಲ. ಆ್ಯಂಡ್ ಇನ್ನು ಮಸ್ತ್ ದಿನ ಏನಿಡ್ಬೇಕು ನೀವು ಒಂದು ಡೈಲಿ ವ್ಲಾಗ್ ಮಲ್ತೊಂದಲ್ಲೇ. ಸೊ ಎನ್ನ ಬಲ್ಪುರ್ದು ಬಯ್ಯ ಮುಟ್ಟದ ಡೈಲಿ ರೂಟೀನ್ ಎಂಚೆ ಇಪ್ಪುಂಡು ಪಂದು ಇಂಥ ವ್ಲಾಗ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದಲ್ಲೇ. ಇಂಥ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ತುಂಬ ಮಾತಾಡಲ್ಲ. ಹ್ಯಾಪಿ ನ್ಯೂ ಇಯರ್, ಹೊಸ ವರ್ಷದ ಹಾರ್ದಿಕ ಶುಭಾಶಯಾಲು. ಆ್ಯಂಡ್ ಇತ್ತೆಂಕ್ಲ ಬಲ್ಪದ ರೂಟೀನ್ ಸ್ಟಾರ್ಟ್ ಆತಂಡು ಇತ್ತೆ ಗಂಟೆ 7 ಅವ್ನು ಬತ್ತಂಡು ಬಾಲೆಳ ಲಕ್ಕಿ ಅಲ್ಲ ಅಂಚಾದಿತ್ತೆ ಅಲ್ಲಿನ ಕುಳಿ ತೆಕ್ಕವನೇ ಅವು ಅವೊಂದುಂಡು ಬಿಡ್ಚವು. ಆ್ಯಂಡ್ ಒಂದು ಬತ್ತೇನ ಡೈಲಿ ರೂಟೀನ್ ಏಪಲ್ ಇಪ್ಪುಂಡು ಎಳ್ಳು ಜ್ಯೂಸ್ ಮನ್ಪೆರಂದು ಅಂಗಡಿ ಕೊರಿಯರೆ ಅಂಚನೆ ಇನ್ನು ಬ್ರೇಕ್ಫಾಸ್ಟ್ಗೆ ಅಕ್ಕ ಬರ್ತದೆ ರೈಸ್ ಬಾತ್ ಮಲ್ತಿದ್ದೇರು. ಆ್ಯಂಡ್ ಟೈಮ್ ತಿನ್ನೋದಿಲ್ಲ ಕಡಲೆ ಬೋಡಾ ಬಲೆ ರುದ್ದುಗೂ ಸಾಕಾಚಿ ಕೊಡಗಲ್ಲ. ಒಂದು ಏನು ಇಲ್ಲಲ್ಲಿ ಮಲ್ತ ನಂಚಿನ ಎಳ್ಳು ಜ್ಯೂಸ್ ಎಂತ ಅಂಗಡಿ ದೀತ ಸೇಲ್ ಮಲ್ಪೆರೆ ಪಂಡದು ಒಂಜಿ ಕುಪ್ಪಿಗೆ 10 ರೂಪಾಯಿ ಅಂಚ ದಿನಡು ಒಂಜಿ 10 ಕುಪ್ಪಿದಾತು ಮಲ್ಪ ಅಂಚನೆ ಬೇತೆ ಜ್ಯೂಸ್ಲ ಮಾತ ಉಂಡು. ಅಂಚನೆ ಸ್ಪೆಷಲ್ ಅದೊಂದು ಲಾಡ್ ಬರ್ತದನ್ನು ಸೊ ಐನ್ ತೋಚ್ಪೊಂದಿಲ್ಲ ಮ್ಯಾಜಿಕ್ ಲಾಡ್ ಪಂಡದು ಇಟ್ ಡಿಫ್ರೆಂಟ್ ಫ್ಲೇವರ್ಸ್ ಉಂಡು. ಒಂದೊಂಚೂರು ಸ್ಟ್ರಾಬೆರಿದ ಲೆಕ್ಕ ಕಲರ್ ಟೇಸ್ಟ್ ಸೇಮ್ ಉಂಡು. ಚಾಕ್ಲೇಟ್ ಬೊಕ್ಕ ಒಂದೊಂದು ಮಂಜಲ್ ಕಲರ್ದ ಮಸ್ತ್ ಎಡ್ಡೆ ಉಂಡು ಟೇಸ್ಟ್. 5 ರೂಪೀಸ್ ಒಂಜಿ ಲಾಡ್ಗೆ. ಅಂಚೆ ಅಂಗಡಿ ಮತ್ತೆ ಪೋಟ್ ಬತ್ತನ ಬೊಕ್ಕ ಎಲ್ಲೆಡೆ ಬತ್ತೆ ಚಿನ್ನಲಿನಿಕ್ ಏನದ ಕಜ್ಪ ಒಂದುಂಡು ಐಕೆದ ಸಾಮಾನು ಮತ್ತೆ ಬೆಚ್ಚ ಮಲ್ತದ ಕಜ್ಪ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ. ಟೈಮ್ ಬತ್ತು 11 ಗಂಟೆ ಅವ್ನು ಬತ್ತನ ಅಂಚೆ ಸಾಂಬಾರು ಅವ್ನು ಇಂಚೆಡ್ದು ನಾನು ಜ್ಯೂಸ್ ಮಲ್ತೊಂದುಲ್ಲೆ. ಹೋಮ್ ಮೇಡ್ ಪೆಪ್ಸಿ ಪಂಡದು ಪಂಡ ಇಲ್ಲಲ್ಲಿ ನಮಕ್ ಲಾಲಿ ಮಲ್ಪೆರ ಹಾಕೊಂಡು ಒಂದು ಎಂಕಲ್ ಅಂಗಡಿ ಸೇಲ್ ಮಲ್ಪ ಜ್ಯೂಸ್ ಬಪ್ಪುನಿ ಆ್ಯಂಡ್ ಇತ್ತೆ ಅಂಕಲ್ ಒಂಚೂರು ಬೇಲೆ ಮತ್ತು ಅವ್ನು ಬತ್ತಂಡು ಅಂಚಿದ ಮಗಲೊಟ್ಟಿಗೆ ಗೊಬ್ಬೊಂದುಲ್ಲೆ ಒಂಚೂರು ಪೊಟ್ಟು ತಾಲೊಟ್ಟಿಗೆಲ್ಲ ಟೈಮ್ ಸ್ಪೆಂಡ್ ಮಲ್ತೊಂದುಲ್ಲೆ.
ಆ್ಯಂಡ್ ಟೈಮ್ ಬತ್ತು 1 ಗಂಟೆ ಅವ್ನು ಬರ್ತಾನೆ ಅಂಚೆ ಲೈಬ್ರರಿಗೆ ಬರ್ತದೆ ಒಂದು ನಮ್ಮ ಊರ್ದ ಲೈಬ್ರರಿ ಏಪಂಡ ಹೆಂಗೆ ಪರ್ಮಿಷನ್ ಇರ್ತೊಂದು ಲೈಬ್ರರಿದಲ್ಲ ಅವರ ವೀಡಿಯೋ ಮಲ್ಪೆ ಅಂತ ಒಂಚೂರು ಬುಕ್ಸ್ ಕೊರಿಯಿರುತ್ತೆ ನಾನು ಡೈಲಿ ಬುಕ್ಸ್ ನಾನು ಓದುವೆಲ್ಲ ಲೈಬ್ರರಿ ಇರುತ್ತೆ ಅಂಚ ಓದಿತ್ತೆ ಆಯ್ತೊಟ್ಟಿಗೆ ಅಮ್ಮನ ಆ್ಯಂಡ್ ಆಯ್ತೊಟ್ಟಿಗೆ ನಮ್ಮ ಅಮೃತನೆಲ್ಲ ಅಂಗನವಾಡಿ ಬುಡಿಯರ ಆಂಡು 1 ಗಂಟೆ ಆಣಾಗ ಬಿಟ್ಕೊಂಡು ಅಂಚಿತ್ತು ಅಂಗನವಾಡಿಗೆಲ್ಲ ಪೋರುಂಡು ಎಲ್ಲ ತುಂಬ ಬರಿಯಾರೆ ಒಂದು ಮಾತನ್ನ ಡೈಲಿ ರೂಟೀನ್ ಡಿಪ್ಪು ನಂಚಿನವೇ ಸೊ ಹೋಪ್ ನಿಕ್ಲಿಗೆ ಇಷ್ಟ ಬಂದಿದೆ ಈ ವಿಡಿಯೋ ಮಲ್ತಿದ್ದೆ ಆ್ಯಂಡ್ ಇಷ್ಟ ಆದಿತ್ತು ನಾ ವಿಡಿಯೋ ಕೊಂಚ ಲೈಕ್ ಕೊರ್ರೆ ಮರ ಪುಡ್ಚಿ ಅಂತ ಸಬ್ಸ್ಕ್ರೈಬ್ಲ ಮಲ್ಪರೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಬಂದು ನಿಕ್ಲಿ ನಾ ವಿಡಿಯೋದ ತಿರ್ಸುತ್ತಲೇ ಅಲ್ಪ ಬಟನ್ ಉಂಡೆ ಕ್ಲಿಕ್ ಮಲ್ಪಲೆ ಬೊಕ್ಕ ಬೆಲ್ ಐಕಾನ್ಲ ಕ್ಲಿಕ್ ಮಲ್ಪಲೆ ದೆಪಂಡ ನೆಕ್ಸ್ಟ್ ವೀಡಿಯೋಸ್ ಅಪ್ ಮಲ್ಪುನಾಗ ನಿಕ್ಲಿಗ ನೋಟಿಫಿಕೇಶನ್ಸ್ ಬರ್ಪುಂಡು ಅಂಚೆ ಎಂಗ್ಲ ಅಂಗನವಾಡಿ ಹಿಡಿದು ಕಿತಾಡೋದಿಲ್ಲ ಇತ್ತು ಅಂಗನವಾಡಿ ಲೆಕ್ಕ ಬತ್ತು ಅನಸ್ ಮತ್ತು ಅದು ಇತ್ತೆ ಪಿರಾಯನ ಅಂಗಡಿ ಪೂಂದಿಲ್ಲ ಅಂಚೆ ಇತ್ತ ನಾಯಿನ ಬಿಸ್ಕೆಟ್ ಪಾಡೋದಿಲ್ಲ ನಾಯಿಗೂ ಉಂಟಲ್ಪ ಟೈಮ್ ಬತ್ತು 2 ಗಂಟೆ ಅವ್ನು ಬತ್ತನ ಜಾನ್ ಒನಸದ ಅಂಗಡಿ ಬತ್ತೆ ಸೊ ಇತ್ತಿನ ಬೇರೆ ಅಂಗಡಿಗೆ ಸೊ ಇಲ್ಲಡೆ ಪೋಪೇರಾರು ಒನಸಕ್ಕೆ ಒಂಚೂರು ಪುಟ್ಟು ರೆಸ್ಟ್ ಮಂತದ ಬೊಕ್ಕ ಒಂದು ಭಯ ಹಣ ಬರ್ಪೇರು ಆಡ್ಬೇಕ ಭಯ ಒಂದು 5 ಗಂಟೆ ಆಣಾಗ ಯಾನ್ ರಿಟರ್ನ್ ಇಲ್ಲ ಪೋಪೆ ಅಂತ 5 ಗಂಟೆ ಅವ್ನು ಬತ್ತನ ಜೋಕ್ಲು ಗೊಬ್ಬೊಂದುಲ್ಲೇರು ಸೊ ಒಂದು ಇತ್ತೆ ನಾ ಫುಲ್ ಕಂಪ್ಲೀಟ್ ಒಂಜಿ ರೂಟೀನ್ ಅಂಚನೆ ನಿಕ್ಲಿ ಇಷ್ಟ ಆದಿಪ್ಪೊಂದು ಎಣ್ಣಿದೆ ನಾನು ಸೊ ഞാൻ ನಿಕ್ಲಿ ನಂಜು ಬಿಟ್ಟು ತಟ್ಟಿಗೆ ಸಿಕ್ಕವೆ ಅಡಿಬಿಟ್ಟೆ ಬಾಯ್ ಬಾಯ್ ಟೇಕ್ ಕೇರ್